ಮಾತೆರೆಗ್ಲಾ ತನ್ವಿ ಕಿಚನ್ಗೂ ಮಾತೆರೆಗ್ಲಾ ಸ್ವಾಗತ. ಇನಿ ಒಂಜಿ ಭಾರಿ ಶೋಕು ಸೂಪರ್ ಆಯ್ನ ಖರ ಆಯ್ನ ಒಂಜಿ ಕಟ್ಟದ ಕೋರಿದ ಟೇಸ್ಟ್ ಬರ್ಪಿನಂಚ ಒಂಜಿ 4 kg ಟೈಸನ್ ಕೋರಿದ ಸುಕ್ಕ ಮಲ್ತೊಂದುಲ್ಲ ತೂಲೆ ಐತ ರೆಸಿಪಿ ಮಸ್ತ್ ಲಾಯ್ಕ್ ಆಪುಂಡು. ತುಲೆ ನಿಗ್ಲೆ ರೆಸಿಪಿ ಇಷ್ಟ ಆಂಡ್ ಐಕೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಕಮೆಂಟ್ ಮಲ್ಪ್ಲೆ ಎರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತು ಜರು ಪೊಸತ್ತು ಅಗಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ ಹಿಂಗೆ ಸಪೋರ್ಟ್ ಮಲ್ಪ್ಲೆ ಇಂಚೆನೆ 4 kg ಟೈಸನ್ ಕೋರಿ ಸುಕ್ಕ ಮಸಾಲ ಎಂಚಂದ ಪನ್ಪೆ ತುಲೆ ಏತೇತಂದು ಸುರುಟು 1 ಚಮಚ ತಾರದೆಣ್ಣೆ ಪಾಡ್ದು ಒಂಜಿ ಮೂಜಿ ಪುಂಡಿ ಕೊತ್ತಂಬರಿ ದೀಪಾಡಿಯ ಪಂಡ ಮಲ್ಲ ಚಮಚಾಡು 4 ಚಮಚದತ್ತು ಪಾಡಿ ಎತ್ತದೆ ಒಂದೇನಿತ್ತೆ ಫ್ರೈ ಮಲ್ತಿಗೆ ನೋಡು ತುಲೆ ಈತ ಫ್ರೈ ಮಲ್ತಂಡೆ ಯಾವ ಒಂದೀತೆ ಗೆಪ್ಪುಗ ಕೊತ್ತಂಬರಿನ ಇತ್ತೆ ಜೀರಿಗೆ ಪಾಡ್ಗ ಮಲ್ಲ ಚಮಚ 2 ಚಮಚದತ್ತು ಜೀರಿಗೆ ಪಾಡಿಯ ಒಂದೆನ್ನ ಫ್ರೈ ಮಲ್ತಿಗೆ ತೊನ್ಗ ತಾರದೆಣ್ಣೆನ ಯೂಸ್ ಮಲ್ಪಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಯಾನ್ 4 kg ಕೋರಿದ ಟೈಸನ್ ಕೋರಿದ ತುಕ್ಕದ ಅಂದಾಜು ಪನ್ಪಿನಿ ಅಲ್ಲಿ ಒಂದುಲ್ಲ ಫ್ರೈ ಆವಡು ಅಲ್ಲಿ ಒಂದು ಫ್ರೈ ಹಣ್ಣು ಗೆಪ್ಪುಗ ಒಂದೆನ್ನ ಇತ್ತೆ ಎಡ್ಡೆ ಮಿರ್ಚಿ ಪಾಡ್ಗ ಒಂಜಿ ಮಲ್ಲ 2 ಸ್ಪೂನ್ ದಾತ ಪಾಡಿ ತುಲೆ ಒಂದೆಲ್ಲ ಫ್ರೈ ಮಲ್ತಿಗೆ ತೊಂಗ ತುಲೆ ಒಂದು ಫ್ರೈ ಹಣ್ಣು ಒಂದೆನ್ನ ಗೆಪ್ಪುಗ ಇತನೆಕ್ ಜಾಯ್ಕಾಯಿ ಒಂಜಿ ತುಂಡು ಬೊಕ್ಕ ಲವಂಗ ಒಂಜಿ 10 ದಾತು ಚಕ್ಕೆ ಒಂಜಿ 2 ಪೀಸ್ ಬೊಕ್ಕ ಇಜಿನ್ ತಪ್ಪು ಒಂಜಿ ರಡ್ಡೀರೆ ಒಂದೇನು ಇತ್ತೆ ಎಣ್ಣೆ ಫ್ರೈ ಮಲ್ತಿಗೆ ತೊಂಗ ಚೂರು ಎಣ್ಣೆ ಪಾಡ್ಲಿ 1 ಸ್ಪೂನ್ ದಾತು ಎಲ್ಲ ಸ್ಪೂನ್ ದಾತು ಎಣ್ಣೆ ಪಾಡ್ಲಿ ಇನ್ನು ಬೆಚ್ಚಾನಾಗ ಇತ್ತೆ ಪೂರ ಮಸಾಲ ಚಕ್ಕೆ ಲವಂಗ ಜಾಯ್ಕಾಯಿ ಇಜಿನ್ ತಪ್ಪು ಪಾಡ್ದು ಫ್ರೈ ಮಲ್ತಿಗೆ ತೊಂಗ ಒಂದೆನ್ನ ಒಂದುಲ ಫ್ರೈ ಹಣ್ಣು ಗೆಪ್ಪುಗ ಕರ್ಂಟಾರೆ ಪೋಚೋವುಲ ಇಂಚೆನೆ ಅದೊಟ್ಟು ಮಲ್ಪುಂಡುಲೆ ಇತ್ತೆ 1 ಸ್ಪೂನ್ ದಾತು ಸಾಸೆಮಿ ಪಾಡ್ಗ ಒಂದೆಲ್ಲ ಫ್ರೈ ಮಲ್ತಿದ್ದು ತೊನ್ಗ ಯಾವ ಇತ್ತೆ ಗೆಪ್ಪುಗ ಇತ್ತೆ ನೆಕ್ ಗಂಧಸಲೆ ತೆಗಿರೆ ಪಾಡ್ದು ಫ್ರೈ ಮಲ್ತಿ ಗೆಪ್ಪುಗ ಪುಲಾವಿರೆ ಅಂತ ಕಂತೇವೆ ಇತ್ತಂಡ ಪಾಡ್ಲೆ ಇದ್ದಿನ ಮಲ್ಲೆಜ್ಜಿ ಬೇರ್ ಸೊಪ್ಪು ಉಂಟು ಮಾತೆರೆಗ್ಲ ತಿಕ್ಕೊಂಡು ಬೇರ್ ಸೊಪ್ಪು ಪಾಡ್ಲೆ ತಲೆ ಒಂಜಿ ಗೆಲ್ಲದಾತ ಪಾಡ್ಗ ಬೇರ್ ಸೊಪ್ಪು ಒಂದೆನ್ನ ಫ್ರೈ ಮಾಡ್ತಿ ಇಟ್ಟಂಗ ಇತ್ತು ತುಲೆ ಮಲ್ಲ 1 ಸ್ಪೂನ್ ಎಣ್ಣೆ ಪಾಡ್ದ ಇತ್ತೆ ನೆಕ್ ಮುಂಚಿ ಪಾಡ್ದು ಫ್ರೈ ಮಲ್ತಿಗೆ ತೊನ್ಗ ಏತ್ ಮುಲ್ತಾನೆ ತುಲೆ 4 kg ಗತೆ ಅಂಚಾದ ತುಲೆ 4 kg ಗತೆ ಅಂಚಾದ ಒಂಜಿ 55 ಮುಂಚಿ ಮುಟ ಉಂಡು ಒಂದೆನ್ನ ಫ್ರೈ ಮಲ್ತಿಗೆ ತೊಂಗ ತುಲೆ ತುಲೆ ಮುಂಚಿ ಫ್ರೈ ಆಯ್ನ ಯಾವು ಇತ್ತೆ ಗೆಪ್ಪುಗ ಒಂದೇನ 4 kg ಟೈಸನ್ ಕೋರಿಗೆ ಈತು ಮುಂಚಿ ಬೋಡು ಎನ್ನರಿ ಈತು ಮುಂಚಿ ಜಾಸ್ತಿ ಆಪುಂಡು ಈತು ಮುಂಚಿ ಬೋಡೆ ಇಜಿಂಡೈಕ್ ಮಸಾಲ ತಾಗುಜಿ ಅವು ಕೋರಿ ಒಂತೆ ಖಾರ ಹಣ್ಣನೆ ಟೇಸ್ಟ್ ಒಂಥರ ಕಟ್ಟದ ಕೋರಿದೆಲ್ಲ ಕಾಪುಂಡು ಭಾರಿ ಶೋಕ್ ಆಪುಂಡು ಇತ್ತೆ ತಾರಾಯಿ ಫ್ರೈ ಮಲ್ತಿಗೆ ತೊನ್ಗ 1 ಚಮಚ ತಾರದ ಎಣ್ಣೆ ಪಾಡ್ದು ತುಲೆ ಇತ್ತೆ ತಾರ ಎಣ್ಣೆಕ್ಕೆ ಪಾಡ್ದು ಫ್ರೈ ಮಲ್ತಿಗೆ ತೊನು ಎಣ್ಣೆ ಬೆಚ್ಚಾವಡು ತಾರೆ ಲಾಯ್ಕ್ ಮಲ್ತಿದ್ದು ಒತ್ತುದಿಗೆ ತೊಂಗ ಮೆಕ್ಕೆ ಒಂತೆ ಮಂಜಲ್ದ ಪೊಡಿ ಪಾಡ್ಗ ಒಂಜಿ ಕಿಂಜ ಸ್ಪೂನ್ ದಾತ್ ಪಾಡಿ ಅತ್ತಲೆ ತಾರಾಯಿ ಅಂಕುಲು 4 kg ಮುಕ್ಕಾಲು ಗಡಿಗೆ ತೊಂದ ಜಾಸ್ತಿ ತಾರಾಯಿ ಪಾಡಿಸಿ ತೀಪ ಹಾಕೊಂಡು ಅಂಚದ್ದು ಅತ್ತೆ ಮುಕ್ಕಾಲು ಗಡಿತಾತೆ ಎಲ್ಲಿಯ ತಾರಾಯಿದ ಮುಕ್ಕಾಲು ಗಡಿತಾತಿಗೆ ತೊಂದ ಪೆರೆದ್ದು ತುಲೆ ತಾರಾಯಿ ಫ್ರೈ ಆಯ್ನ ಯಾವ ಇತ್ತು ಒಂದೆನ್ನ ಗೆಪ್ಪುಗ ಇತ್ತೆ ಮಾತ ಮಸಾಲ ಚಪ್ಪ ಇರ್ಬೇಕಾ ಪೊಡಿ ಮಲ್ತಿಗೆ ತೊನ್ಗ ಕೋರಿ ಬೇಯರದೀಗ ಕೋರಿ ಬೇಯರದೀರೆಗ್ ಉನ್ನಿಯನ್ನು ಮೂಜಿ ನೀರುಳ್ಳಿ ಸಣ್ಣ ಕಟ್ಟೆ ಮಲ್ತಿಗೆ ತೊಂದೆ ಬೊಕ್ಕ ರಡ್ಡಿ ಎಲ್ಲೆ ಟೊಮೆಟೊ ಸಣ್ಣ ಕಟ್ಟೆ ಮಲ್ತಿಗೆ ತೊಂದೆ
ಬೊಕ ಶುಂಠಿನ ಗುದ್ದುದು ಗೆತ್ತೊಂದ ಗುದ್ದುದು ಗೆತ್ತೊಂದೆ ಟೇಸ್ಟ್ ಆಪುಂಡು. ಬೊಕ ಗಂಧಸಾಲ ದೇಯ್ರೆ ಬೊಕ ಬೇರ್ ಸೊಪ್ಪು ಮಂಜೊಲ್ದ ಪೊಡಿ ತಾರದೆಣ್ಣೆ ಒಂಜಿ ಲಿಂಬೆದ ಪುಲಿತ ರಸ ಬೊಕ ಒಂಜಿ 10 ಬೆಳ್ಳುಳ್ಳಿ ಗುದ್ದುದಿಗೆ ತೊಂದ ಶುಂಠಿಲ ಬೆಳ್ಳುಳ್ಳಿಲ ಗುದ್ದುದೆಗೆ ತೊಂದೆ ಮಸ್ತ್ ಟೇಸ್ಟ್ ಆಪುಂಡು. ಇತ್ತೆ ಇಂಕುಲು ಕೋರಿ ಬೇಯರ್ ದೀಕ ಸಾಸೆಮಿ ಚೂರು ಇತ್ತೆ ನಿಕ್ 3 ಚಮಚದತ್ತು ಎಣ್ಣೆ ಪಾಡಿಯ ತಾರದೆಣ್ಣೆ ಎಣ್ಣೆ ಬೆಚ್ಚಾವಡು ಒಂಚೂರು. ಇತ್ತೆ ನಿಕ್ ಬೆಳ್ಳುಳ್ಳಿ ಪಾಡ್ಗ ಗುದ್ದು ದಿತ್ತಿನ ಪಾಡ್ಲೆ ಇತ್ತೆ 1 ಚಮಚದತ್ತು ಸಾಸೆಮಿ ಪಾಡಿಯ ಬೆಳ್ಳುಳ್ಳಿ ತುಳಿ ಕಾಮಣ ಸಾಸೆಮಿ ಪಾಡಿಯ ಇತ್ತೆ ನೀರುಳ್ಳಿ ಪಾಡಂದಿಲ್ಲ ಸಣ್ಣ ಕಟ್ಟ ಮಲ್ದಿತ್ತಿನ ತುಲೆ ನೀರುಳ್ಳಿ ಮತ್ತು ಪಾಡಿಯ ಒಂದು ಫ್ರೈ ಮಾಡಿದೆ ತುಲೆ ನೀರುಳ್ಳಿ ಮತ್ತು ಪಾಡಿಯ ಒಂದು ಫ್ರೈ ಮಾಡಿದೆ ಇತ್ತೆ ಗಂಧಸಾಲ ಇದೆಲ್ಲ ಬೇರ್ ಸೊಪ್ಪಲ ಪಾಡಿಯ ತುಲೆ ಒಂದೇ ಹಿಂದೆಲ್ಲ ಫ್ರೈ ಆಗುತ್ತೆ. ಇತ್ತೆ ಟೊಮೆಟೊ ಪಾಡ್ಗ ಸಣ್ಣ ಕಟ್ ಮಾಡಿದ್ದೀನಿ ತುಲೆ ಒಂದು ನೀರುಳ್ಳಿ ಟೊಮೆಟೊ ಮತ್ತೆಲ್ಲ ಫ್ರೈ ಆಂಡಿ ತನಿಕ್ ಕ್ಲೀನ್ ಮಲ್ ತೆಗೆದಿತ್ತಿನ ಕೋರಿ ಪಾಡ್ಗ ಪೂರ ಮಿಕ್ಸ್ ಮಾಡ್ಕೋಗ ಇತ್ತೆ ನಿಕ್ ಉಪ್ಪು ಪಾಡ್ಗ ತುಲೆ ಇತ್ತೆ ಉಪ್ಪು ಪಾಡಿಯ ರುಚಿಗೆ ತಕ್ಕ ಪಾಡ್ಲ ಇತ್ತೆ ಬೇಯಿನಾಗ ಬೊಕ್ಕ ಟೇಸ್ಟುದು ಬೊಕ್ಕಲ ಪಾಡೋಲಿ. ಇತ್ತೆ ನಿಕ್ಕೆ ಮಂಜಲ್ದ ಪೊಡಿ ಹಾಂ 2 ಚಮಚದ ಪಾಡಿ ತುಲೆ ಇತ್ತೆ ಒಂದು ಪೂರ ಮಿಕ್ಸ್ ಮಾಡಿ ತೆಗೆತೊಂದು ಇತ್ತೆ ನೆಕ್ ಒಂತೆ ನೀರು ಪಾಡ್ಲೆ ಟೈಸನ್ ಕೋರಿ ಬೇರೆ ಬಾರಿ ಪೊರ್ತು ಕುಕ್ಕಡಣ್ಣ ಪಕ್ಕ ಆಪುಂಡು ಇಂಕುಲಿನ ದಿಕ್ಕಲ್ ಮಲ್ತಂದುಲ್ಲ ತುಲೆ ಒಂತೆ ನೀರು ಪಾಡ್ಲೆ ಜಾಸ್ತಿ ಪೊರ್ತು ತುಲೆ ಏನೊಂಜಿ 2 ಲೋಟದತ್ತು ಇಂಕುಲು ನೀರು ಪಾಡ್ದ ಬೊಕ ಕೋರಿದಾನೆ ನೀರು ಬಿಟ್ಪುಂಡು ಇತ್ತೊಂದು ಮಿಕ್ಸ್ ಮನ್ಪುಗ ತುಲೆ ಇತ್ತೆ ಒಂತೆ ಸಿಕೆ ಬನ್ನಾಗ ಇತ್ತೆ ನೆಕ್ ಗುದ್ದು ದಿತ್ತಿನ ಶುಂಠಿ ಪಾಡ್ಗ ಇತ್ತೆ ಒಂತೆ ಸಿಕೆ ಬನ್ನಾಗ ಗುದ್ದು ದಿತ್ತಿನ ಶುಂಠಿ ಪಾಡ್ಗ ತುಲೆ ಬೊಕ ನೆಕ್ಕೆ ಲಿಂಬೆದ ರಸ ಪಾಡ್ಗ ಒಂಜಿ ಲಿಂಬೆದ ರಸ ಪಾಡ್ಲೆ ಉಂಟುದು ಅದಾಗೊಂತೆ ಕೋರಿ ಬೇಗ ಬೇಯ್ಪುಂಡು ಕೋರಿ ಬೇಯರು ಲಿಂಬೆದ ರಸ ಪಾಡಿ ಲಿಂಬೆದ ರಸ ಪಾಡಿಬೇಕು ಪೂರ ಮಿಕ್ಸ್ ಮಾಡ್ತದೆ. ಇದು ಒಂದು ಮುಚ್ಚಿದಿತ್ತು ಅಂಚೆನೆ ಬೇಯರದಿಕ್ಕ ಒಂದಿತ್ತು ಬೇಯಡು ತುಲೆ ಕೋರಿ ಅರ್ಧ ಬೇಯೊಂದು ಬನ್ನಾಗ ಇತ್ತನಿಕ್ಕು ಒಂತೆ ಪೊಡಿ ಪಾಡೋಡು ಅಲ್ಲಿ ಒಂಜಿ ಪುಂಡಿದಾತ ಪೊಡಿ ಪಾಡು ಮಿಕ್ಸ್ ಮಾಡ್ತದೆ. ಇದು ಕೂಡ ಅಂಚೆನೆ ಬೇಯರ್ದು ಸರಿ ಬೇಯಡಿತ್ತೆ ತುಲೆ ಒಂದು ಮಿಕ್ಸ್ ಮಾಡ್ಬೋದು ನೆಟ್ಟು ಟೇಸ್ಟ್ ಬೊಕ್ಕಲ್ಲ ಮಸ್ತ್ ಲಾಯ್ಕೆ ಬರ್ಕೊಂಡು ತುಲೆ ಕೋರಿಲ ಹಾಕಿ ಬೈತಿಂಡು ಇತ್ತೆ ಉರಿಜಿನ ಮಸಾಲ ಮಾತ ಪಾಡ್ಗ ನಿಕ್ ಮಸ್ತ್ ಲಾಯ್ಕ್ ಆಪುಂಡು ಎಂಕಲ್ಲ ಬಾರಿ ಫೇವ್ರೇಟ್ ಮಾಮಿನ ಸ್ಪೆಷಲ್ ಟೈಸನ್ ಕೋರಿ ಸುಕ್ಕ ತುಲೆ ಈಗೆಲ್ಲ ಇಂಚೆನೆ ಮೆಥಡ್ ಟ್ರೈ ಮಾಡ್ಲಿ ಬಾರಿ ಶೋಕ್ ಆಪುಂಡು ಕಟ್ಟದ ಕೋರಿದೆಲ್ಲ ಕಾಪುಂಡು ಇತ್ತೆ ನಿಕ್ ಪೊಡಿ ಪಾಡ್ಗ ತುಲೆ ಮಸಾಲ ಪೂರ ಪಾಡ್ದು ಬೇರೆ ಆಯ್ತು ಕಲ್ಲರ್ ತುಲಿ ಬಾರಿ ಶೋಕು ಒಂದಿತ್ತೆ ಮಸಾಲ ಇಂಚನೆ ಕೊದ್ದಾಡು ತುಲೆ ಇಂಚನೆ ಫ್ರೈ ಆವಾಡು ತುಲೆ
इतने पूरा मिक्स मल्तिगे तोंड तुले ಉಪ್ಪು ಪೂರ ತೂಲೆ ರುಚಿಗೆ ತಕ್ಕ ಇತ್ತ ತಾರಾಯಿ ಪಾಡ್ಗ ತಾರಾಯಿನ ಒಂಜಿ ರಡ್ಡು ಸುತ್ತು ಮಿಕ್ಸಿಡ್ ಪೊಡಿ ಮಲ್ತಿಗೆ ತೊಂದ ತುಲೆ ತಾರಾಯಿ ಮಾತ ಪಾಡ್ದು ಬೇರೆ ಅದಕ್ಕೆ ತೊಂಗ ಮಿಕ್ಸ್ ಮಲ್ತಿಗೆ ತೊಂಗ ತುಲೆ ಪೂರ ಮಿಕ್ಸ್ ಮಲ್ಪುಗ ತುಲೆ ಪೂರ ಮಿಕ್ಸ್ ಮಲ್ಪುಗ ತುಲೆ ಶೋ ಕಾಣೊಂದು ಚೂರ್ನ ಫ್ರೈ ಅಂಡ ಯಾವ ಟೈಸನ್ ಕೋರಿ ಸುಕ್ಕ 4 kg ಅಂದಾಜಿದ ತುಲೆ ಇತ್ತೆ ಆಂಡ್ ರೆಡಿ ಇತ್ತೆ ಲಾಸ್ಟ್ಗೆ ಕೊತ್ತಂಬರಿ ತೊಪ್ಪು ಪಾಡ್ಗ ಫೈನಲ್ ಟಚ್ ಆಗ್ತಲೆ ಕೊತ್ತಂಬರಿ ತೊಪ್ಪು ಪಾಡ್ಲಿ ಮಸ್ತ್ ಲಾಯ್ಕ್ ಹಾಕೊಂಡು ಆಂಡ್ ಟೈಸನ್ ಕೋರಿ ಸುಕ್ಕ ರೆಡಿ ಆಂಡ್ ಸೂಪರ್ ಆದ ಹಾಕೊಂಡು ನಿಗಲವರ ಇಂಚೆನೆ ಟ್ರೈ ಮಲ್ಪ್ಲೆ ಏರ್ ಮಾತ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಉನ್ನೇನೈತೆ ಮಿಕ್ಸ್ ಮಲ್ತು ಸರ್ವ್ ಮಲ್ತು ಗೆತೊನ್ಗ ಪೆಲೆ ಟೈಸನ್ ಕೋರಿ ಸುಕ್ಕ ರೆಡಿ ಆಂಡ್ ಇತ್ತೆ ಕಲ್ಲ ಕಿನ್ನ ಅನ್ನೀರು ಟೇಸ್ಟ್ ಮಲ್ತು ಪನ್ಪೇರು ಬಾಬು ಟೇಸ್ಟ್ ಮಲ್ಪ್ಲೆ ಸೂಪರ್ ಬೆಚ್ಚೊಂಡು ಬೆಚ್ಚ ಮೆಲ್ಲ ಬಾಬು ಸೂಪರ್ ಆಯ್ತಂಡು ಬಾಬು ಲೈಕ್ ಕೊಡಿ ಸಾರ್ ಕೊಡಿ ತುಲೆ ಟೈಸನ್ ಕೋರಿದ ಸುಕ್ಕ ರೆಡಿ ಆತಂಡು ಈ ವಿಡಿಯೋ ನಿಗ್ಲೆ ಇಷ್ಟ ಅಂಡ ಪ್ಲೀಸ್ ಎಂಕೊಂಜಿ ಲೈಕ್ ಕೊಡ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರ್ ಮಾತ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆಂಕ್ ಸಪೋರ್ಟ್ ಮಲ್ಪ್ಲೆ ಇಂಚೆನೆ ನಲ್ಲಾತೆ ಎಡ್ಡೆಡ್ಡೆ ರೆಸಿಪಿ ತೊಟ್ಟಿಯ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಈ ವಿಡಿಯೋ ತುಯ್ನೆಕ್ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ ಮೇಲು